ಹಲೋ ಹಾಯ್ ಚಲೋನಪ್ಪ ಇನ್ನೇನು ದಾದ ವೀಡಿಯೋ ಬಂದ ಇನ್ನೇನು ಮೀಶೋದೊಂದು ಡ್ರೆಸ್ ಆಗ್ತದೆ ತೂಕ ಓಪನ್ ಆಗ್ತಿತ್ತು ಓಪನ್ ಮಾಡ್ತಿದ್ದೆ ಇಂಚೊಂದು ಬಂದದು ನಮ್ಮವರಾದ ಮಲ್ಪ ಪಂಡ ಡ್ರೆಸ್ ಇಂಚೆ ಮೀಶೋ ತೂನಾಗಿಂಚೆ ಸೋಕಿತ್ತನಲ್ಲ ಅವರವರು ಬಂದಾಗ ದಾದ ಡ್ರೆಸ್ ಎಡ್ಡೆ ಪೂಜಿ ಅಂಚೆ ಬೈಪೋನು ತೂಕ ಅವ್ರು ಇನ್ನೇನು ಓಪನ್ ಮಾಡ್ತು ತೂಕ ಇಂಚೊಂದು ಬಂದದು ಕಾಲೇಜ್ ಅವರವರ ಡ್ರೆಸ್ ಸ್ವಲ್ಪ ಸಾತಿನ ಬಣ್ಣಗನೆ ಫುಲ್ಲು ಬಿಚ್ಚದೇನು ಲಗಡ್ದೆತ್ತುಕೋ ಬಣ್ಣಗ ನಿಲ್ಲಡೆ ಬಣ್ಣಗಂದು ಆದಿಪ್ಪುಂಡು ಓಪನ್ ಆದಿಪ್ಪುಂಡು ಬಣ್ಣಗ ತಂದು ಎಂಚೊಂದು ತಂದದ್ದು ಡ್ರೆಸ್ ಶೋಕುಂಡ ನಮಕ್ ಡ್ರೆಸ್ ಒಂದು ಬುಕ್ ಮಂತೆ ಅವು ಬನ್ನೇ ಆಯ್ತಾ ಇಂಚೊಪ್ಪುಂಡು ಫೋಟೋ ಟಿಪ್ಸೆಲ್ಲ ಕನೆ ಒಪ್ಪುಂಡು ಇಜ್ಜ ಬಂದದ್ದು ಕಲ್ಲರ್ ಮತ್ತೆ ಶೋಕುಂಡು ಓಪನ್ ಅಂತದ ಬರ್ತದೆ ಎಂಚೊಂದು ತೊಂದರೆ ಇಜ್ಜಿ ಶೋಕುಂಡು ಕುಂಪುಲೆಡ್ಡೆ ಉಂಡು ಆಯ್ತಾ ಶಾಲ್ ಇಟ್ಲಿಗೆ ಇವರ ಡ್ರೆಸ್ ಎಂಚಂದು ಪಾಡ್ದು ತೂಗುತ್ತೆ ಎಂಚ ತೋದು ಪ್ಯಾಂಟ್ ಇದಕ್ಕೆ 1368 ಆಯ್ತಾ ಅಂಡ ತೊಂದರೆ ಇಜ್ಜಿ ತುಯರ ಪಂಡ ನಮ್ಮ ಕೆಂಚ ಆಪುನ್ ಪಂಡ ನಮ್ಮ ಒಂಜಿ ಡ್ರೆಸ್ ಒಂಜಿ ಇದೇದ ಕನಪುನಲಂಚನೆ ಒಂಜಿ ಡ್ರೆಸ್ ಪೀಸ್ ಕನಪುನಲಂಚನೆ ಡ್ರೆಸ್ ಪೀಸ್ ಕನಪ ಇನ್ನು ಸ್ಟಿಚ್ ಮನ್ಕೋತಂದ್ರೆ ಪ್ಯಾಂಟ್ ತಂದು ಅಪ್ಪುಜಿ ಟಾಪು ಐಕ್ವಿರ ಸ್ಟಿಚ್ ಮಂದಿನ ರೇಟ್ ಅಂಚ ಪುರಾಣಕಂದು ಆಪುನು ಅನ್ನೊಂದು ಶಾಲ್ ಬರ್ಪುನು ಪ್ಯಾಂಟ್ ಬರ್ಪುನು ಸೆಟ್ಟೆ ಬರ್ಪುನು ಐದು ತುಯರಂಡ 368 ಪುರ ಓಕೆ ಹೆಡ್ ಎಂಡು ಹಾಕೊಂಡು ತೂಕ ಹೊರ ಪಾರ್ದು ತೂಕ ಎಂಚ ತೋಜುನೊಂದು ಕೋಲಿ ಅಷ್ಟು ಶೋಕುಂಡು ಪ್ಲೇ ಸೈಡ್ದ ಹೆಡ್ ಎಂಡು ಉಂಟು ತೂಕ ಡ್ರೆಸ್ ಮಸ್ತ್ ಶೋಕುಂಡು ಸೂಪರ್ ಡ್ರೆಸ್ ಪ್ಯಾಂಟ್ ಎಲ್ಲ ತೋಲಿ ಮಸ್ತ್ ಡ್ರೆಸ್ ಬೇಕು ಶಾಲ್ ಅಂಚನೆ ಮಸ್ತ್ ಗ್ರ್ಯಾಂಡ್ ಕೊಡ್ತೀವಿ ಶಾಲ ಬಾರಿ ಹೊಳ್ಳು ಉಂಟು ತೋಲಿ ಅವಲಿ 360 ಮಸ್ತ್ ಇಷ್ಟ ನಿಮ್ಗೆ ಎಂಕೆಂಚ ತೋಜುನು ಕಮೆಂಟ್ ಮಾಡ್ಪಲ್ಲಿ ಡ್ರೆಸ್ ಶೋಕುಂಡು ಡ್ರೆಸ್ ಎಂಕು ಶೋಕ್ ತೋಜುನ ಕಮೆಂಟ್ ಮಾಡ್ಪಲೆ ಮಸ್ತ್ ಎಡ್ಡನ್ನು ಮೀಶೋಡು ಮಸ್ತ್ ಲಿಂಕ್ ನಿಕ್ಕೇನು ಪಂಡ ದಯ ಪಂಡ ನಿಕ್ಲೆ ಗೊತ್ತಿಪ್ಪು ಯೂಟ್ಯೂಬುಡು ಲಿಂಕ್ ಪಂಡ ಎಂಕ್ಲ ಪ್ರಮೋಷನ್ ಅಂತ ನಡ್ತೇನು ಇಂಚಂಡೆ ತೊನ್ನೆತ ವೀಡಿಯೋ ಮಾಡ್ತೀನಿ ಎಂಕ್ ಲಿಂಕ್ ಪಂಡ್ದು ಯೂಟ್ಯೂಬುಡು ಲಿಂಕ್ ಪಾಡ್ರೆ ಆಪುಜಿ ನಿಕ್ಲೆಗ್ ನೇನು ತುಲೆ ಅಂತೆ ಸರ್ತೆಂಚ ಉಂತುನ ಪಂಡ ಅಂದೆ ತೊಂದೆ ಮೀಶೋಡು ನಿಕ್ಲೆಗ್ ಮೀಶೋಡು ಇದೇನು ಸ್ಕ್ರೀನ್ ಶಾಟ್ ಎತ್ತದು ಫೋಟೋ ಪಾಡಿ ಅಂದ್ರೆ ದುವೆ ಡ್ರೆಸ್ ಬರ್ತದೆ ಮೀಶೋಡು ಮಾತ್ರ ನಮ್ಮ ಓವಾ ಡ್ರೆಸ್ ಮೀಶೋ ಇರ್ತಿದ್ದೋ ನನ್ನ ಬೇತೆ ಡ್ರೆಸ್ ಪಾಂಡ ಬೇತೆನೆ ಬರ್ಕೊಂಡು ಅನ್ನೋದು ಮೀಶೋಡ್ದೈತೆ ಒಂದು ನಿರ್ಧಾರ ಒಂದು ಈ ದುವೆ ಡ್ರೆಸ್ ನಿಕ್ಲೆದು ಬರ್ಕೊಂಡು ಸ್ಕ್ರೀನ್ ಶಾಟ್ ಎನ್ನದು ಎತ್ತದು ಏಟೊಂದು ಮಂತಾರಂಡ ತೊಲೆ ಮಸ್ತ್ ಇಷ್ಟ ಅದಕ್ಕೆ ಮಸ್ತ್ ಇಷ್ಟ ಅನ್ನೋದ್ರ ಭಾರಿ ಶೋಕ್ ಉಂಡು ಮಸ್ತ್ ಗ್ರ್ಯಾಂಡ್ ಉಂಡು ತೊಲೆ ಟಾಪ್ ಉಡ್ಲಂದು ಕೊಡ್ತೀನಿ ತಿರ್ತದೆ ವರ್ಕ್ ಉಂಡು ಫುಲ್ಲು ಪ್ಯಾಂಟ್ ಇಲ್ಲ ಅಂತೇಳಿ ತೋರು ಕಾರದ ಮಸ್ತ್ ವರ್ಕ್ ಕೊಡ್ತೀರು ಮಸ್ತ್ ಇಷ್ಟ ಅರ್ಶೋಕ್ ಬೋಂಡಿತ್ತನೆ ಇಂಚನೆ ಸ್ಕ್ರೀನ್ ಶಾಟ್ ದಿಕ್ಕೋಲಿಗ್ಲಿಗೆ ಲಿಂಕ್ ಕೊರ್ರೆ ಹಾಕುಜಿ ಅನ್ನ ಕಮೆಂಟ್ ಮಾಡ್ಪ್ಲೆ ಎಂಚೊಂದು ಡ್ರೆಸ್ ಎಂಚೊಂದು ಎಂಚ ತೋಜನು ಕಂಡದು ಓಕೆ ಬಾಯ್ ಇತ್ತೆ ಕೊಡೊಂಜಿ ಇನ್ನು ಮಂದೇನೆ ಡ್ರೆಸ್ ತೂಕ ವೆಂಚ ಬರ್ಕೊಂಡು ಕಂಡದು ವೆಂಚ ಬರ್ಕೊಂಡು ಗೊತ್ತಿದ್ವಿ ಫ್ರೆಂಡ್ ಡ್ರೆಸ್ ಬುಕ್ ಮಂದೆ ಬರೋಡತ್ರ ಮೀಶೋಡೆ ಮಂತಿದ್ದೀನಿ ತೂಕ ಐನ ಬನ್ನಾಗ ಐನ ಬೇಕಾ ವೀಡಿಯೋ ಮಂತ್ ಪಾಡ್ರೆ ಎಂಚ ತೋಜನು ಓಕೆ ಬಾಯ್ ಇನ್ನಿತ ವೀಡಿಯೋ ನೆಂಡು ಮಂತಲ್ಲಿ ಬೇರೆ ಏನೋ ವೀಡಿಯೋ ಫಸ್ಟ್ ಟೈಮ್ ತೊಂದಲ್ಲ ಸಬ್ಸ್ಕ್ರೈಬ್ ಅಂತ ಮಾಡ್ಕೊತಿ ಅಂಚನಿಂದ ಲೈಕ್ ಕೊಡಿ ಎಲ್ಲ ಮಾಡ್ಕೊತಿ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ